ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಎನ್ಮ ಆಜಿ 23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಎಂಚ ಬಾಬಗ್ ಮಾತೆರ್ನಲ ಪ್ರತಿ ದಯೆ ಬರ್ಪುಂಡೋ ಹೊರತು ತಿರಸ್ಕಾರ ಬರ್ಪುಜಿ. ಅಂಚೆನೆ ನಿಕುಲು ಜೋಕುಲ ಸಹ ಏರೆಲ್ಲ ತಿರಸ್ಕಾರ ಮಲ್ಪೆರೆ ಬಲ್ಲಿ. ದಯಾ ಹೃದಯಾಲೆ. ಪ್ರಶ್ನೆ: ಇಡೀ ವಿಶ್ವದ ಪ್ರತಿ ದಯಾ ಹೃದಯಿ ಬಾಬಾಗ್ ಒಂಜೇ ಯೋಜನೆ ಉಂಡು, ಅವು ಒವು? ಉತ್ತರ: ಮಾತಾ ಮನುಷ್ಯಾತ್ಮರೆಲ್ಲ ತತ್ವದ ಸಹಿತವಾದ ಪತಿತೆರದು ಪಾವನಾದ ಮಲ್ಪುನ ಮುಕ್ತಿ ಜೀವನ್ ಮುಕ್ತಿದ ಆಸ್ತಿನ ಕೊರ್ಪುನ ಇಂದು ಒಂಜೇ ಬಾಬನ ಯೋಜನೆಯಾದುಂಡು. ನಿಕುಲು ಜೋಕುಲು ಬಾಬಾಗ್ ಸಹಯೋಗಿಯಾದುಲ್ಲರು. ನಿಕುಲು ಸುರುಕು ತಮ್ಮ ಮಿತ್ತು ದಯೆ ತೊಜಿಪವನೋಡಾಪುಂಡು. ಶ್ರೀಮತದ ಲೆಕ್ಕ ನಡತದು ನಿಕ್ಲೆನು ಪಾವನಾದ ಮಲ್ಪೋಡಾಪುಂಡು. ಐದು ಬೊಕ್ಕ ಮಾತೆರೆಲ್ಲ ವಿಕಾರ ರೂಪಿ ಕೆಸರದು ಪಿದೆಯ್ದೆಪ್ಪುನ ಸೇವೆ ಮಲ್ಪೋಡಾಪುಂಡು. ಗೀತೆ. ಎನ್ನ ಮನಸ್ಸದ ಬಾಕಿಲಿಡು ಬತ್ತಿನಕಲು ಏರು. ಓಂ ಶಾಂತಿ. ಏರು ಬತ್ತಿರು, ಬಾಬಾ ಬರ್ತಿರು. ಏರ್ನ ಕೈತಡೆ? ಜೋಕುಲ್ನ ಕೈತಡೆ. ಜೋಕುಲು ಏರ್ನ ಕೈತಲು ಬತ್ತಿರು? ಎನ್ನ ಕೈತಲು ಬಂದು ಬಾಬಾ ತಿರಿಪೇರು. ಇತ್ತೆ ನಿಕುಲು ಜೋಕುಲು ಎದುರುಡು ಉಳ್ದರು. ಬೊಕ್ಕ ಬಾಬಾ ಸಹ ಮಸ್ತ್ ದಯ ಹೃದಯ ಅದುಲ್ಲೆರು ಪನ್ಪುನ ನಿಕ್ಲೆ ಗೊತ್ತುಂಡು. ಬಾಬಲ ಸಹ ತೆರಿಯೊಂದಿರು ಈ ಎನ್ನ ಜೋಕ್ಲೆನು ಮಾಯೆ ಮಸ್ತ್ ದುಃಖಿ ಪತಿತಾದು ಮಲ್ತದುಂಡು. ಇಂದು ಜೋಕ್ಲೆಗ್ ಗೊತ್ತಿಜ್ಜಿ, ಬಾಬಾಗು ಗೊತ್ತುಂಡು. ಐನೆರ್ದವರ ಅಕ್ಲೆಗ್ ದಯೆ ಬರ್ಪುಂಡತ್ತೆ ಪಂಡ ಅರೆಗ್ ದಯೆ ಬರ್ಪುಂಡತ್ತೆ, ತಿರಸ್ಕಾರ ಬರ್ಪುಜಿ. ಬಾಬಾ ತೆರಿಪವೇರು ಯಾನ್ ನಿಕ್ಲೆನು ಸುಖದ ಸಂಬಂಧಡು ಕಡಪುರ್ದು ಕೊರ್ಪೆ. ಇಂದು 5000 ವರ್ಷದ ಪಾತೆರಾದುಂಡು. ಕುಡ ನಾಟಕದ ಅನುಸಾರ ಮಾಯೆ ದುಃಖಿಯಾದ ಮಲ್ಪುಂಡು. ಸುರುಕು ನಿಕುಲು ಸತೋ ಪ್ರಧಾನಾದುಲ್ಲರು. ಐದು ಬೊಕ್ಕ ರಜೋ ತಮೋಡು ಬೈದರು. ಇಂದು ಎಂಕ್ಲೆಗ್ ಗೊತ್ತುಂಡು. ನಿಕುಲು ಎನ್ನ ಜೋಕುಲಾದುಲ್ಲರು. ನಿಕುಲು ಜೋಕುಲೆನು ಪಾವನಾದ ಮಲ್ಪೆರೆ ರಾಜ್ಯ ಭಾಗ್ಯನು ಕೊರ್ರೆ ಯಾನೇ ಬರೋಡಾಪುಂಡು. ಅಂಚಿನ ಜೋಕುಲು ಸಹ ತಿರಿಯೊಂದಿರು ಅವಶ್ಯವಾದ ಬಾಬಲ ಬೈದಿರು. ಆರು ಪ್ರೇಮದ ಸಾಗರ ಶಾಂತಿದ ಸಾಗರ ಆದುಲ್ಲೆರು. ಎಂಕ್ಲೇನು ಸುಖ ಶಾಂತಿದ ಪ್ರಪಂಚಡು ಲೆತೊಂದು ಪಯರೆ ಬೈದಿರು ಅತನ್ನ ಲೆತೊಂದು ಪೋಪೆರು. ಈ ಮಾಯೆ ಮಾತೆರೆಗ್ಲ ಮಲ್ಲಡ್ದುಲ ಮಲ್ಲ ಶತ್ರುವಾದುಂಡು. ಐನೆರ್ದವರ ಯಾನ್ ಬೈದೆ ಆಂಡ ಯಾನ್ ವಿಚಿತ್ರವಾದುಲ್ಲೆ. ಐನೆರ್ದವರ ಏನನ್ನು ಅರ್ಥ ಮಲ್ಪುನನೆ ಇಜ್ಜಿ ಪಂದು ಬಾಬಾಗ್ ಗೊತ್ತುಂಡು. ಸುರುಕು ಕೃಷ್ಣನು ಬತ್ತದು ರಾಜಯೋಗನು ಕಲ್ಪದೆ ಸ್ವರ್ಗದ ಮಾಲೀಕಾದ ಮಲ್ತೆ ಪಂದು ತೆರಿಯೊಂದಿತ್ತೇರು. ಆಂಡ ಏಪ ಬೊಕ್ಕ ಎಂಚ ಮಲ್ತೆರು ಪಂದು ಗೊತ್ತಿಜ್ಜಿ. ಇತ್ತೆ ಬಾಬಾಗ್ ಮಸ್ತ್ ದಯೆ ಬರ್ಪುಂಡು. ದಯ ಪಂಡ ಜೋಕುಲು ಮಾಯೆ ಪಂಡ ಪಂಚಭೂತೊಲೆಗ್ ವಶೀಭೂತಾದ ಬಿಡ್ತೇರು, ಪರವಶಾದುಲ್ಲೆರು. ಅಕ್ಲೇನಿತ್ತೆ ಮುಕ್ತಾದ ಮಲ್ತೊಂದುಲ್ಲೆ. ಬಾಬಾ ಪನ್ಪೇರು ಜೋಕುಲೆ ಇತ್ತೆ ಎನ್ನ ಕಾರಣ ಅತ್ತಂಡ ಈ ಭಾರತ ಅತ್ತಂಡ ಪೂರ್ಣ ವಿಶ್ವದ ಕಾರಣ ನಿಕುಲು ಎನ್ನ ಮತದ ಲೆಕ್ಕ ನಡಪುಲೆ, ಏನನು ನೆನಪು ಮಲ್ಪುಲೆ. ಬೊಕ್ಕ ದಯಾ ಹೃದಯಲು ಆಲೆ ಮಾತೆರೆಗಳ ಬಾಬನ ಪರಿಚಯ ಕೊರ್ಲೆ. ನ್ಯಾಯಾಧೀಶರ್ಲ ಸಹ ಭಗವಂತನ ಪ್ರತಿಜ್ಞೆನು ಮಲ್ಪವೇರು. ಆಂಡ ದಯಗ್ ಏಪ ಪ್ರತಿಜ್ಞೆನು ಮಲ್ಪೇರೋ ಅಪಗ ಅಕ್ಲೆಗ್ ತೆರಿಯಾರೆ ಬರ್ಪುಜಿ. ಭಗವಂತನೇ ಪ್ರತಿಜ್ಞೆನು ಮಲ್ತೆರು ಪಂದು ಪನ್ಪೇರು. ಆಂಡ ಬಾಬನು ತೆರಿಯೊಂದಿಜಿರು. ಇತ್ತೆ ಆರು ಭಗವಂತ ಆದುಲ್ಲೆರು ಪಂದು ನಿಕುಲು ಜೋಕ್ಲೆಗ್ ತೆರಿದನು. ಪ್ರತಿಜ್ಞೆಲ್ಲ ಮಲ್ಪರು. ದಯಪಂಡ ಒಂಜಿ ವೇಳೆ ಎಂಕುಲು ಉಲ್ಟಾ ಕರ್ಮನು ಮಲ್ತೆರಡ ಬಾಬಾ ಶಿಕ್ಷೆನ್ ಕೊರ್ಪೇರು ಪಂದು ನಿಕುಲು ತೆರಿಯೊಂದರು. ಎಂಚ ಇಲ್ಲಲು ಜೋಕುಲು ಉಲ್ಟಾ ಕರ್ಮನು ಮಲ್ಪುನಗ ಬಾಬಾ ಅಪ್ಪ ಆಕ್ವೆರತ್ತೆ ಆಕೆರ ಬಲ್ಲಿ ಪನ್ಪುನ ಪೋಡಿಗೆಪ್ಪುನು. ಆರು ಭಗವಂತನ ಮಿತ್ತು ಅಕುಲು ಭಗವಂತನ ಮಿತ್ತು ಪ್ರತಿಜ್ಞೆಯನ್ನು ಮಲ್ಪವೇರು. ಆಂಡ ಭಗವಂತ ಏರಾದುಲ್ಲೆರು ಪಂದು ತೆರಿಯೊಂದಿಜೇರು. ಎಂಚ ಶಿಕ್ಷೆನ್ ಕೊರ್ಪೇರು? ಕ್ರಿಶ್ಚಿಯನ್ನರು ಬೈಬಲ್ನು ದೆತೊನುವೆರು, ಕೆಲವರು ಗೀತೆನು ದೆತೊನುವೆರು. ಗೀತೆದ ಭಗವಂತಿ ಕೃಷ್ಣನಾದುಲ್ಲೆರು ಪಂದು ತೆರಿಯೊನುವೆರು. ಐನೆರ್ದವರ ಎದುರುಗು ದೀವೊಂದು ಕ್ಷಮೆ ಬೇಡುವೆರು. ಒಂಜಿ ವೇಳೆ ಎಂಕುಲು ಅಸತ್ಯನು ಪಂಡರಡ ಅಕುಲು ಶಿಕ್ಷೆನು ಕೊರ್ಪೇರು ಪಂದು ತೆರಿಯೊನುವೆರು. ಇತ್ತೆ ಸತ್ಯ ಪಂದು ಬಾಬಾಗ್ ಮಾತ್ರ ಪನ್ಪೇರು. ಕ್ರೈಸ್ತಗ್ ಇಡೀ ಪ್ರಪಂಚನೆ ಸತ್ಯ ಪಂದು ಪನ್ಪುಜೆರು. ಸದಾ ಭಗವಂತೆ ಸತ್ಯವಾದುಲ್ಲೆರು ಆಂಡ ಅರೆನ್ ತೆರಿಯೊಂದಿಜ್ಜೆರ್. ಏಪ ಬಾಬಾ ಬರ್ಪೆರೋ ಅಪಗ ಜೋಕುಲೆಗ್ ಜನ್ಮ ಕೊರ್ಪೆರು. ಜೋಕುಲು ಬಾಬಾನು ತೆರಿಯೊನುವೆರು. ಇತ್ತೆ ಜೋಕುಲೆಗ್ ತೆರಿದುಂಡು ಬಾಬಾನೇ ಎಂಕ್ಲೆನ್ ತಮ್ಮ ಸಮಾನಾದ್ ಮಲ್ತೊಂದುಲ್ಲೆರು. ಈ ಮಾತೆನ ಮುಖಾಂತರ ರಚನೆ ಆದುಂಡು. ಬೆರೆಗ್ ಆದಿದೇವನೆ ಪಂದ್ ಪನ್ಪೆರ್. ವಾಸ್ತವಡು ಆದಿದೇವಿಲಾ ಸಹ ಉಲ್ಲೆರ್. ಒಂಜಿ ವೇಳೆ ಮಮ್ಮಗ್ ಆದಿದೇವಿ ಪಂದ್ ಪಂಡೆರ್ಡ ಐಟ್ ಮಲ್ಲ ಆದಿದೇವಿ ಬೇರಾದುಲ್ಲೆರ್. ಇಂದು ಮಸ್ತ್ ಗುಹ್ಯವಾಯಿನ ಪಾತೆರಾದುಂಡು. ಏರು ವಿಶಾಲ ಬುದ್ಧಿದಕುಲಾದುಲ್ಲೆರೋ ಅಕುಲೇ ಈ ಪಾತೆರೊನು ತೆರಿಯೊನುವೆರು. ಬಾಬಾ ಪತಿತೆರೆಡ್ದ್ ಪಾವನಾದ್ ಮಲ್ಪುನಾರು ಪಂದ್ ಪನ್ಪೆರ್. ಎಡ್ಡೆ ವಿಷಯ. ಪಾವನ ಪ್ರಪಂಚ ಒವ್ವಾದುಂಡು? ಮುಕ್ತಿಗ್ ಪಾವನ ಪ್ರಪಂಚ ಪಂದ್ ಪನ್ಪೆರೋ ಅತ್ತಂಡ ಜೀವನ್ ಮುಕ್ತಿಗ್ ಪಾವನ ಪ್ರಪಂಚ ಪಂದ್ ಪನ್ಪೆರೋ? ಇಂದುಲ ಸಹ ಏರ್ಲ ತೆರಿಯೊಂದಿಜ್ಜೆರ್. ಮಸ್ತ್ ಗಾಯನ ಮಲ್ಪುವೆರ್. ಅಕಲ್ನ ಬುದ್ಧಿಡ್ ಕೇವಲ ಪರಮಾತ್ಮ ಬರ್ಪೆರ್ ಪನ್ಪುನ ಉಂಡು. ಆಂಡ ಆರ್ನ ರೂಪ ಇಂಚಿನವು ತೆರಿದಿಜ್ಜೆರ್. ಐದು ಬೊಕ್ಕ ಸರ್ವೇ ಅಪಿ ಪಂದ್ ಪನ್ಪೆರ್. ಬಾಬಾ ಮಸ್ತ್ ದಯಾ ಹೃದಯ ಆದುಲ್ಲೆರ್, ಪ್ರೀತಿದ ಸಾಗರ ಆದುಲ್ಲೆರ್. ಆಯ್ನೆರ್ದವರ ಜೋಕುಲ್ಲ ಸಹ ದಯೆಯನ್ನು ತೋಜಿಪಾವೊಡು, ಪ್ರೀತಿ ಮಲ್ಪೊಡು. ಬಾಬಾ ಮಸ್ತ್ ದಯೆ ತೋಜಿಪಾವೆರ್. ಆಯ್ನೆರ್ದವರ ಅರೆಗ್ ದಯಾಸಾಗರ ಪಂದ್ ಪನ್ಪೆರ್. ತತ್ವದ ಸಹಿತ ಇಡೀ ಸೃಷ್ಟಿದ ಮಿತ್ತ್ ಯಾನ್ ಜ್ಞಾನ ಸಾಗರ ಆದುಲ್ಲೆ, ಪ್ರೀತಿ ಇಡ್ಲ ಸಹ ಸಾಗರ ಆದುಲ್ಲೆ. ಮಸ್ತ್ ಪ್ರೀತಿ ಇತ್ತಿನಕುಲಾದ್ ಮಲ್ಪುವೆ. ಎಂಚ ಕೃಷ್ಣನ್ ಏತೊಂಜಿ ಪ್ರೀತಿ ಮಲ್ಪುವೆರ್. ಆರ್ನ ಮನೆತನದಕುಲು ಮಾತೆರ್ಲ ಸಹ ಪ್ರಿಯ ಆದುಲ್ಲೆರ್. ವಾಸ್ತವಡು ಮನೆತನ ಪನ್ಪುನ ಸದಾಕಾಲ ರಾಜೆರೆಗ್ ಪನ್ಪೆರ್. ಕಿಂಗ್ ಎಡ್ವರ್ಡ್ ರಾಜ್ಯ ಪದವಿ ಪನ್ಪುನ ಪಂದ್ ಪನ್ಪೆರ್. ಪ್ರಿನ್ಸ್ ಆಫ್ ವೆಲ್ತ್ ಪಂದ್ ಪನ್ಪುಜೆರ್. ರಾಜಕುಮಾರನ್ ರಾಜ ಅಪೆ. ಐದವರ ಮುಲ್ಪಲ ಸಹ ಅವೇ ರೀತಿಯಾಪುಂಡು. ಕ್ರಿಶ್ಚಿಯನ್ನೆರ್ನ ಸಂಬಂಧ ಕೃಷ್ಣನ ರಾಜಧಾನಿದ ಜೊತೆ ಮಸ್ತ್ ಉಪ್ಪುಂಡು. ಆ ಕ್ರಿಶ್ಚಿಯನ್ನೆರ್ ಕೃಷ್ಣನ ರಾಜಧಾನಿಡ್ದ್ ಸಂಪಾದನೆ ಮಸ್ತ್ ಮಲ್ತೊನುವೆರ್. ಸುರುಕು ಕೃಷ್ಣನ ರಾಜಧಾನಿಡ್ ತಮ್ಮ ಕೈಟ್ ದೆತೊನುವೆರ್, ಬೊಕ್ಕ ಕೊರ್ಪೆರ್. ಕೃಷ್ಣಗ್ ಅತ್ತಂಡ ಲಕ್ಷ್ಮೀ ನಾರಾಯಣಗ್ ರಾಜಧಾನಿ ಇತ್ತುಂಡತ್ತೆ. ಇತ್ತೆ ಕ್ರಿಶ್ಚಿಯನ್ನೆರ್ ಕೃಷ್ಣಗ್ ರಾಜಧಾನಿಯನ್ನು ಕೊರ್ಪೆರ್. ಏತೊಂಜಿ ಅದ್ಭುತವಾಯಿನ ರಹಸ್ಯವಾದುಂಡು. ಇತ್ತೆ ಅಕುಲು ಕೃಷ್ಣನ ರಾಜಧಾನಿಗ್ ಸಹಯೋಗ ಕೊರೊಂದುಲ್ಲೆರ್. ಕಡೆಕ್ ಇಡೀ ರಾಜಧಾನಿನ್ ಕೃಷ್ಣಗ್ ಕೊರ್ದು ಪೋಪೆರ್. ಆಯ್ನೆರ್ದವರ ಕೃಷ್ಣನ ಬಾಯಿಡ್ ಬೆಣ್ಣೆನ್ ತೋಜಿಪಾವೆರ್. ಬಾಯಿಡ್ ಒವ್ವೇ ಗೋಳ ಇಂಚಿನವು ಉಪ್ಪುಜಿ. ರಡ್ಡ್ ಕೋತಿಲು ಲಡಾಯಿ ಮಲ್ತೊಂದುಪ್ಪುನಗ ಕೃಷ್ಣಗ್ ತಿಕ್ಕುಂಡು. ಸಹೋದರರು ಲಡಾಯಿ ಮಲ್ತೊಂದುಪ್ಪುಜೆರ್, ಕೋತಿಲು ಲಡಾಯಿ ಮಲ್ಪುವ. ಪಂಚ ವಿಕಾರಲು ಸಹ ಕೋತಿಡ್ ಪ್ರಸಿದ್ಧವಾದುಂಡು. ಇತ್ತೆ ನಿಕುಲು ಕೃಷ್ಣನ ವಂಶಾವಳಿಯ ಒಂದುಲ್ಲರು. ವಿಶ್ವದ ಮಾಲೀಕತನ ಬೆಣ್ಣೆ ನಿಕುಲೆಗ್ ತಿಕ್ಕುಂಡು. ದೆತೊನ್ನ ಕೊರ್ಪುನ ಕರ್ಮದ ಲೆಕ್ಕಾಚಾರ ಎಂಚ ಕ್ರಿಶ್ಚಿಯನ್ನೆರ ಕರ್ಮನು ತೂಲೆ. ರಾಜಧಾನಿನು ದೆತೊಂದು ಕುಡ ತಿರ್ಗವೆರ್ ಪಂಡ ತಿರ್ಗದ್ ಕೊರ್ಪೆರ್. ಪರಸ್ಪರಡು ಏತೊಂಜಿ ಲಡಾಯಿ ಆಪುಂಡು. ರಾಜ್ಯ ಭಾಗ್ಯದ ಬೆಣ್ಣೆ ನಿಕುಲೆಗ್ ತಿಕ್ಕುಂಡು. ನಿಕುಲು ರಾಜಕುಮಾರ ರಾಜಕುಮಾರಿ ಆವೊಂದುಲ್ಲರು. ನಿಕುಲು ಜೋಕುಲು ಮಸ್ತ್ ವಿಶಾಲ ಹೃದಯ ಪ್ರೇಮದ ಸಾಗರ ಆವೊಡು. ತಿರಸ್ಕಾರ ಮಲ್ಪುನಕುಲಾಯೆರೆ ಬಲ್ಲಿ. ಈ ಪ್ರಪಂಚದ ಡುಪ್ಪುನಗ ಪರಸ್ಪರ ತಿರಸ್ಕಾರ ಮಲ್ತೊಂದುಪ್ಪುವೆರ್. ಯಥಾ ರಾಜ ರಾಣಿ ತಥಾ ಪ್ರಜೆಕುಲು ನಂಬರ್ ವಾರ್ ತಿರಸ್ಕಾರನು ದೀವೊಂದುಪ್ಪುವೆರ್. ಪರಸ್ಪರಡು ಯುದ್ಧ ಮಲ್ಪುವೆರ್, ಸೈಪೆರ್. ಬಾಬಾ ಮಸ್ತ್ ಎಡ್ಡೆ ತೆರಿಪಾವೊಂದುಲ್ಲೆರ್. ಇಂದೆಟ್ ದ್ವೇಷದ ಒವ್ವೇ ಪಾತೆರಿಜ್ಜಿ. ಈ ನಾಟಕ ಮಲ್ತುದಿತ್ತಿನವು ಪ್ರತಿ ಒರಿ ಮನುಷ್ಯಾತ್ಮೆಲ ನೀಚ ಪಾಪಿಲು ಪಂದ್ ಪನೊನುವೆರ್. ಬೊಕ್ಕ ಮಂದಿರೊಳಗೆ ಪೋದು ತಮ್ಮ ಮಿತ್ತ್ ಬೇಜಾರ್ದ ಜಿಗುಪ್ಸೆ ಮಲ್ತೊನುವೆರ್. ಇಂದು ಮಾತ ಪಾತೆರೊನು ಬಾಬಾ ತೆರಿಯೊಂದೆರ್. ಮನುಷ್ಯರು ಭಗವಂತನ ಪುದರ್ದ ಮಿತ್ತ್ ಪ್ರಮಾಣ ಮಲ್ಪುವೆರ್. ಆಂಡ ಅಸತ್ಯವಾಯಿನ ಪ್ರಮಾಣವಾದುಂಡು. ದಯಪಂಡ ಭಗವಂತನ ತೆರಿಯೊಂದಿಜ್ಜೆರ್. ಒಂಜಿ ವೇಳೆ ಭಗವಂತನ ಮಿತ್ತ್ ಪ್ರಮಾಣವನ್ನು ಮಲ್ತೆರ್ಡ ಬುದ್ಧಿಡ್ ಎಂಕುಲು ಅರೆರ್ದ್ ಆಸ್ತಿನ ದೆತೊನೊಡು ಪಂದ್ ಬರ್ಪುಂಡು. ಸ್ವರ್ಗದಾದ ಅದುಂಡು ಪನ್ಪುನ ಏರೆಗ್ಲಾ ತೆರಿದಿಜ್ಜಿ. ಅರೆ ನಿಕುಲು ಪನ್ಪರ್ ಇಂಚಿನಕುಲು ಸೈತೆರ್ ಸ್ವರ್ಗವಾಸಿಯಾಯೆರ್ ಪಂದ್. ಐನೆರ್ದವರ ಅಕುಲು ಒಲ್ಪೊಗು ಪೋಯೆರ್ ಐನ್ ತೆರಿಯೊಂದಿಜ್ಜೆರ್. ಬಾಬಾಗ್ ಏರ್ನ ಮಿತ್ತಲ ತಿರಸ್ಕಾರ ಇಜ್ಜಿ, ಮಾತೆರ್ನ ಮಿತ್ತಲ ಪ್ರೀತಿ ಉಂಡು. ಇತ್ತೆ ನಿಕುಲು ಜೋಕುಲು ಎದುರುಡುಲ್ಲರು. ಜೋಕುಲೆಗ್ ಖಾಸಾಗಿ ಬೊಕ್ಕ ಸಾಮಾನ್ಯವಾದ ತೆರಿಪಾವೊಡಾಪುಂಡು. ನಿಕುಲು ಜೋಕುಲೆಗ್ ವಿದ್ಯೆನ್ ಓದದ್ ಜೀವನ್ ಮುಕ್ತಿನ ಕೊರ್ಪೆ ಬೊಕ್ಕ ಮಾತೆರ್ನಲ ಜೀವನ್ ಮುಕ್ತಿಗ್ ಲೆತೊಂದು ಪೋಪೆ. ಎಂಕ್ ಮಾತೆರ್ನ ಮಿತ್ತುಲ ಪ್ರೀತಿ ಉಂಡು. ಆ ಸರ್ಕಾರದಕುಲು ಮಸ್ತ್ ಉಪಾಯನು ಮಲ್ಪುವೆರು. ಎನ್ನ ಒಂಜೇ ಯೋಜನೆಯಾದುಂಡು ಪಂದು ಬಾಬಾ ಪನ್ಪೆರು. ಪತಿತ ಮನುಷ್ಯರೆನ್ ಪಾವನ ದೇವಿ ದೇವತೆಯಾದ್ ಮಲ್ಪುವೆರು. ಪತಿತ ಪಾವನ ಬಲೆ ಪಂದು ಮನುಷ್ಯರು ಪನ್ಪೆರು. ಅರೆನ್ ತೆರಿಯೊನಂದಿನ ಕಾರಣ ಎಂಕುಲೆ ಪತಿತ ಪಾವನೆರು ಪಂದು ತೆರಿವೆರು. ಐನೆರ್ದವರ ಅತಿ ಮಲ್ಲ ಪಂಡ ಮಸ್ತ್ ಮಲ್ಲ ಮುಖ್ಯ ನ್ಯಾಯಾಧೀಶೆರ್ನ ಸರ್ವಿಸ್ ಮಲ್ಪುಲೆ ಪಂದು ಬಾಬಾ ಪನ್ಪೆರು. ಆತ್ಮದ ಅಪ್ಪ ಒರಿಯಾದುಲ್ಲೆರು ಪಂದು ಅಕ್ಲೆಗ್ ತೆರಿಪವೊಡು. ಅಕಲ್ನ ಮಿತ್ತ್ ದಾಯೆಗ್ ಪ್ರತಿಜ್ಞೆ ಮಲ್ಪುವರು. ಪ್ರತಿಜ್ಞೆನ್ ಮಲ್ಪುನ ಸಮಯಡು ಕೃಷ್ಣೆ ನೆನಪುಗು ಬರ್ಪೇನೆ. ಕ್ರಿಶ್ಚಿಯನ್ನೆರ್ದ್ ಕೇನ್ನಗ ಕೃಷ್ಣನ ನೆನಪು ಬರ್ಪುಂಡೆ, ಕ್ರೈಸ್ತನ ನೆನಪು ಬರ್ಪುಂಡೆ, ಅತ್ ಭಗವಂತನ ನೆನಪು ಬರ್ಪುಂಡು. ಎಂಕುಲು ಪಾಪ ಮಲ್ತರ್ಡ ಶಿಕ್ಷೆನ್ ಭೋಗಿಸವಡಾಪುಂಡು ಪಂದು ತೆರಿಯೊಂದೆರು. ಅಕುಲು ಮಲ್ತ್ ಮಲ್ಪವ ಆರು ಮಲ್ತದು ಮಲ್ಪವನಾರು. ಧರ್ಮರಾಜನ ಮುಖಾಂತರ ಶಿಕ್ಷೆ ಕೊರ್ಪವೆರು. ಭಗವಂತೆ ಅತಿ ವಿಧೇಯ ಬಾಬಾದುಲ್ಲೆರು. ಅಲ್ಪ ಅಸತ್ಯ ಕಳಂಕನು ಪಾಡುವೆರು. ಬಾಬನೆ ಸುಖ ದುಃಖನು ಕೊರ್ಪೆರು. ಐನೆರ್ದವರ ದಯಾಹೀನ ಆದುಲ್ಲರೆ ದಯಾಸಾಗರ ಆದುಲ್ಲೆರು ಪಂದು ಗಾಯನನು ಮಲ್ಪೆರು. ಯಾನ್ ಎಂಚ ದಯಾಹೀನ ಆವಡ್ ಪಂದು ಬಾಬಾ ಪನ್ಪೆರು. ಮಾಯೆ ನಿಕ್ಲೆನ್ ದಯಾಹೀನ ಆದ್ ಮಲ್ತುದು ಯಾನ್ ಐರ್ದ್ ಬುಡ್ಪವೆ. ಮಾಯೆ ನಿಕ್ಲೆನ್ ಶ್ರಾಪಿತ ಆದ್ ಮಲ್ಪುಂಡು. ಇಂದುಲು ಸಹ ಆಟ ಆದುಂಡು. ಸುಖಧಾಮಲ ದುಃಖಧಾಮ ಆವಡೆ ಆಪುಂಡು. ಭಾರತನೇ ಸುಖಧಾಮ ಇತ್ತುಂಡು, ಇತ್ತೆ ದುಃಖಧಾಮ ಆದುಂಡು. ಬಾಬಾ ಕೂಡ ನಮನ್ ಸುಖಧಾಮದ ಮಾಲೀಕಾದ್ ಮಲ್ತೊಂದುಲ್ಲೆರು. ದುಃಖಧಾಮದ ಮಾಲೀಕಾದ್ ಮಲ್ಪುಜೆರು. ಬಾಬಾ ಪ್ರೀತಿದ ಸಾಗರ ಆದುಲ್ಲೆರು ಪಂದು ಜೋಕುಲು ಪನ್ಪೆರು. ಬಾಬಾ ನಿಕಲ್ನ ಶ್ರೀಮ ಬಾಬಾ ಬಾಬಾನ ಶ್ರೀಮತದ ಲೆಕ್ಕ ನಡತದು ಎಂಕುಲು ಎಂಕ್ಲೆನ್ ಪಾವನ ಮಲ್ತೊನುವ. ಎಂಕ್ಲ ಮಿತ್ತ್ ದಯೆನ್ ತೊಜಿಪವ. ಏತ್ ಶಿಕ್ಷಕರಿರ್ದ್ ವಿದ್ಯೆನ್ ಓದುವನೋ ಆತ್ ಎಂಕ್ಲ ಮಿತ್ತ್ ಎಂಕ್ಲೆಗ್ ದಯೆ ತೊಜಿಪವಡಾಪುಂಡು. ಇಜ್ಜಂದಿತ್ತುಂಡ ನಾಪಾಸ್ ಆಪರು. ಇತ್ತೆ ನಿಕಲ್ನ ಬುದ್ಧಿಡ್ ಮಸ್ತ್ ಎಡ್ಡೆ ಜ್ಞಾನ ಉಂಡು. ಜ್ಞಾನಸಾಗರ ದಯಾಸಾಗರ ಪತಿತೆರದು ಪಾವನ ಮಲ್ಪುನ ಒರಿ ಬಾಬಾ ಆದುಲ್ಲೆರು ಪಂದು ನಿಕ್ಲೆಗ್ ತೆರಿದುಂಡು. ಆಯ್ನೆರ್ದವರ ಆರ್ನ ಮತದ ಲೆಕ್ಕ ನಡಪಡಾಪುಂಡು. ತಮ್ಮ ಮತದ ಲೆಕ್ಕ ನಡಪವರು ಪಂದಿತ್ತುಂಡ ರಾವಣನ ಮತ ಆದುಂಡು. ಶ್ರೀಮತದ ಲೆಕ್ಕ ನಡಪುನನೇ ತಮ್ಮ ಮತ ಆದುಂಡು. ಅಂಚೆನೆ ಬೇತೆ ಮನುಷ್ಯರ್ನ ಮತದ ಲೆಕ್ಕ ನಡಪವರು ಪಂದಿತ್ತುಂಡ ರಾವಣನ ಮತವಾದುಪ್ಪುಂಡು. ಶ್ರೀಮತದ ಲೆಕ್ಕ ಹೆಜ್ಜೆ ಹೆಜ್ಜೆಡ್ಲ ನಡತೊಂದುಪ್ಪುನಗ ಜೀವನದ ದೋಣಿ ಪಾರಾಪುಂಡು. ನಿಖಿಲ್ನ ಸ್ಥಿತಿ ಮಸ್ತ್ ಶ್ರೇಷ್ಠವಾದುಂಡು. ಮಾಯದ ಬಿರುಗಾಳಿ ನಿಧಾನ ನಿಧಾನವಾದ ಬರಂದುಪ್ಪುಂಡು. ಆಂಡ ಬಾಬಾಗೆ ಏರ್ನ ಮಿತ್ತುಲ ತಿರಸ್ಕಾರ ಬರ್ಪುಜಿ. ಜೋಕುಲ ಸಹ ಅವೇ ರೀತಿ ಇಪ್ಪುಡು. ಅಜಾಮಿಲನ ರೀತಿ ಮಾತೆರ್ಲ ಸಹ ಪಾಪಿಯಾದುಲ್ಲೆರು. ಯಾನೊಂಜಿ ಎಲ್ಯ ಬಾಲೆ ಆದುಲ್ಲೆ ಪನ್ಪುನ ಒಂಜಿ ಗೀತೆಲ ಸಹ ಉಂಡತ್ತೆ. ಎಂಚ ಯಾನು ಒಂಜಿ ತಿಂಗೊಲುಗು ಜೋಕುಲಾದುಲ್ಲೆ ಪಂದು ಅತನ ಬಾಲೆ ಆದುಲ್ಲೆ ಪಂದು ಪನ್ಪೆರು. ಬಾಲೆದ ಪತನ ಅತನ ಪರತ್ ಜೋಕುಲಂತೂ ಎಂಕ್ಲೆಗ್ ಮಸ್ತುಲ್ಲೆರು. ಏರೆನ್ಲ ನಿಕುಲು ಪಾವನ ಮಲ್ಪರು. ಐನೆರ್ದವರ ಯಾನ್ ಎಲ್ಯ ಬಾಲೆನ್ಲ ಸಹ ಪಾವನ ಮಲ್ತದು ಶ್ರೀಮತದ ಲೆಕ್ಕ ನಡಪುನಗ ಪರತ್ ದಕ್ಲೆರ್ದಲ ಎಡ್ಡೆ ಮುಂದುವರಿಯುಲಿ ಪಂದು ಪನ್ಪೆರು. ಲಿಫ್ಟ್ ತಿಕ್ಕುಂಡು. ನಿಧಾನವಾದ ಬರ್ಪುನೆರ್ದವರ ಶಕ್ತಿಯರ್ದು ಯೋಗದಾನ ತಿಕ್ಕುಂಡು. ಶಕ್ತಿಯರ್ಲ ಸಹ ನಂಬರ್ ವಾರ್ ಆದುಲ್ಲೆರು. ನಿಕುಲು ಶಕ್ತಿಯರ್ನ ಜೊತೆ ಬುದ್ಧಿಯೋಗನು ಬಲಪಲೆ ಪಂದು ಪನ್ನುಡ ಪನ್ಪುಜೆರು. ಶಕ್ತಿಯರ್ದು ನಿಕುಲು ಶಂಖ ಧ್ವನಿನು ಕೇನ್ಲೆ ಪಂದು ಪನ್ಪೆರು. ಬುದ್ಧಿಯೋಗನು ನಿಕುಲು ಬಾಬನ ಜೊತೆ ಜೋಡಿಸವಡು. ಬಾಬನು ನೆನಪು ಮಲ್ಪುನಗ ವಿಕರ್ಮ ವಿನಾಶ ಆಪುಂಡು. ಡಂಗುರ ಬಾರಿಸವಡು. ಇಂದು ಅಂಧಶ್ರದ್ಧೆದ ಪಾತೆರತ್ತು. ಕಾಲೇಜಿಡು ಅಂಧಶ್ರದ್ಧೆ ಉಪ್ಪುಜಿ. ಇಂದು ಭಗವಂತನ ವಿಶ್ವವಿದ್ಯಾಲಯವಾದುಂಡು. ಜ್ಞಾನಸಾಗರ ಬಾಬನೆ ಕುಳಿತು ಜೋಕುಲೆಗ್ ಓದವನುಲ್ಲೆರು. ನಿಕಲ್ನ ಗುರಿ ಉದ್ದೇಶಲ ಮನುಷ್ಯರಿರ್ದು ದೇವತೆ ಆಪುನವು. ಅಕುಲು ಮನುಷ್ಯರಿರ್ದು ವಕೀಲನಾಗ ವಕೀಲರ್ನ ಜೊತೆನೆ ಬುದ್ಧಿಯೋಗ ಉಪ್ಪುಂಡು. ಡಾಕ್ಟರ್ನ ಜೊತೆ ಉಪ್ಪುಜಿ. ಇಂದು ಸಹ ಕಾಲೇಜ್ ಆದುಂಡು. ಅಂಧಶ್ರದ್ಧೆಯತ್ತು. ಗುರಿ ಉದ್ದೇಶ ಉಂಡು. ಭಗವಂತನೇ ನಮಕ್ ವಿದ್ಯೆನು ಓದವನುಲ್ಲೆರು. ಗೀತೆರ್ಲ ಭಗವನ್ ವಾಚ ಉಂಡು. ಆಂಡ ಭಗವಂತೆ ಏರಾದುಲ್ಲೆರು ಇಂದೆನ್ ಗೀತೆನು ಓದವನಾರು ಸಾರಿ ಗೀತೆನು ಓದುನಕುಲು ತೆರಿಯೊಂದಿಜೆರು. ಯಾನ್ ಗೀತೆನು ಓದೊಂದುಲ್ಲೆ ಪಂದು ಈ ಬ್ರಹ್ಮ ಬಾಬಲ ಪನ್ಪೆರು. ಇತ್ತೆದ ಮನುಷ್ಯರು ಶಾಸ್ತ್ರೊಳೆಗ್ ಗೌರವ ಕೊರ್ಪುಜೆರು. ಗೀತೆನು ದೆತೊನುನ್ನೆರ್ದವರ ಅಕಲ್ನ ಬುದ್ಧಿ ಕೃಷ್ಣನ ಕಡೆ ಪೋಪುಂಡು. ಕೃಷ್ಣನು ಮಾತಾ ಧರ್ಮದಕುಲ ಗೌರವ ಕೊರ್ಪುಜೆರು. ಗೀತೆ ಸರ್ವಶಾಸ್ತ್ರಮಯ ಶಿರೋಮಣಿಯಾದುಂಡು. ಶಿವಬಾಬಾ ಆದುಲ್ಲೆರು ಪಂದು ಗಾಯನ ಮಲ್ಪೆರು. ಅಕುಲು ಸ್ವರ್ಗದ ಆರು ಸ್ವರ್ಗದ ರಚಯಿತ ಆದುಲ್ಲೆರು. ಐನೆರ್ದವರ ಬಾಬರ್ದು ನಿಕುಲು ಸ್ವರ್ಗದ ಆಸ್ತಿನ್ ದೆತೊನೊಡಾಪುಂಡು. ಭಗವಂತನ ಇಲ್ಲಗ್ ಪೋಯೆರೆ ಇಷ್ಟ ಮಲ್ಪರು. ಮಾತೆರ್ಲ ಮುಕ್ತಿಗ್ ಪೋಯೆರೆ ಇಷ್ಟ ಮಲ್ಪುವೆರ್. ಆಂಡ ಅಕ್ಲೆಗ್ ಜೀವನ್ಮುಕ್ತಿ ಕೊರ್ಪುನಾರ್ ಏರ್ ಪಂದ್ ತೆರಿದಿಜಿ. ಯಾನೆ ವಿದ್ಯೆನ್ ಓದೊಂದುಲ್ಲೆ ಪಂದ್ ಓದವೆ ಪಂದ್ ಬಾಬಾ ಪನ್ಪೆರ್. ಯಾನ್ ಸರ್ವವ್ಯಾಪಿ ಆದುಲ್ಲೆ ಪಂದ್ ಪನ್ಪುನೆರ್ದಾವರ ಮೋನೆ ಮಧುರ ಆದುಪ್ಪುಜಿ. ಆಯಿನೆರ್ದಾವರ ಜೋಕುಲು ಈ ಪಾತೆರೊನು ಎಡ್ಡೆ ಧಾರಣೆ ಮಲ್ತೊನ್ಲೆ. ಬೊಕ್ಕ ಮಸ್ತ್ ಮಧುರ ಆದುಪ್ಪುಲೆ. ಏರ್ನ ಜೊತೆಟ್ಲಾ ತಿರಸ್ಕಾರ ಇಪ್ಪರೆ ಬಲ್ಲಿ. ಸಜ್ಜನುಲೆಗ್ ಎರೆಗಾಂಡಲ ಹಾಲ್ ಕಾಯಿಲೆ ಇತ್ತ್ಂಡ ಅಕಲ್ನ ಮಿತ್ತ್ ದಯೆ ಬರ್ಪುಂಡು. ಅಪಗ ಅಕಲೆಗ್ ಸಮಾಧಾನ ಮಲ್ಪುವೆರ್. ಎಂಚಿನನೋ ಹಾಳ್ ಕರ್ಮ ಮಲ್ತ್ದೆರ್ ಆಯಿನೆರ್ದಾವರ ಇಂದು ಕರ್ಮಭೋಗವಾದುಂಡು ಪಂದ್ ತೆರಿಯೊನ್ವೆರ್. ಮಾಯೆದ ಪ್ರವೇಶತೆ ಆಪುನೆರ್ದಾವರ ಮನುಷ್ಯೆರೆಗ್ ವಿಕರ್ಮ ಆದುಪ್ಪುಂಡು. ಬೊಕ್ಕ ಪತಿತ ಪತಿತರಾದುಪ್ಪೆರ್ ಪಂದ್ ಬಾಬಾ ಪನ್ಪೆರ್. ಪಂಚ ವಿಕಾರಲು ಹಾಳಾದುಪ್ಪುನ ಕಾರಣ ಸನ್ಯಾಸಿಲು ಸಹ ಐರ್ದ್ ದೂರ ಬಲಿಪೆರ್. ಪವಿತ್ರತೆದ ಬಗ್ಗೆ ಮಸ್ತ್ ಗೌರವ ಉಂಡು. ಎಂಕುಲು ಸುರುಕು ದೇವತೆಲೆಗ್ ನಮಸ್ಕಾರ ಮಲ್ತೊಂದಿತ್ತ ಐರ್ದ್ ಬೊಕ್ಕ ಸನ್ಯಾಸಿಲೆಗ್ ಮಲ್ತ. ದಾಯೆ ಪಂಡ ಅಕುಲ್ಲ ಪಾವನಾದುಲ್ಲೆರ್ ಪನ್ಪುನೆನ್ ತೆರಿಯೊಂದೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದ್ ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಎಡ್ಡೆ ವಿದ್ಯೆನ್ ಓದುದು ಶ್ರೀಮಂತದ ನಡತದು ಪಾವನಾದ ತಮ್ಮ ಮಿತ್ತ್ ನಿಕುಲೆ ದಯೆ ತೋರಿಸ ತೋಜಿಪವಡಾಪುಂಡು. ಏಪಲ ದಯಾಹೀನ ಆದುಪ್ಪೆರೆ ಬಲ್ಲಿ. ರಡ್ಡ್ ಏರ್ನ ಮಿತ್ತಲ ತಿರಸ್ಕಾರ ಅಂಚನೆ ದ್ವೇಷನು ದೀವೊಂಡ್ರೆ ಬಲ್ಲಿ. ಬಾಬನ ಸಮಾನ ಪ್ರೀತಿದ ಸಾಗರ ಆದುಪ್ಪೊಡು. ವರದಾನ ಸೂಕ್ಷ್ಮ ಶಕ್ತಿದ ಮುಖಾಂತರ ಸ್ಥೂಲ ಕರ್ಮೇಂದ್ರಿಯಗಳನ್ನು ಸ್ವಯಂ ಅತ್ ಸಂಯಮ ಅತ್ತಂಡ ನಿಯಮದ ಅನುಸಾರ ನಡಪವನಂಚಿನಕುಲು ಸ್ವರಾಜ್ಯಾಧಿಕಾರಿ ಭವ. ಮಾತೆರ್ದಲ ಸುರುಕು ತಮ್ಮ ಸೂಕ್ಷ್ಮ ಶಕ್ತಿದ ಫಲಿತಾಂಶನು ಚೆಕ್ ಮಲ್ತೊನ್ಲೆ. ಏರು ವಿಶೇಷ ಮನಸ್ಸು ಬುದ್ಧಿ ಬೊಕ್ಕ ಸಂಸ್ಕಾರದ ಮಿತ್ತ್ ಪೂರ್ತಿ ನಿಯಂತ್ರಣ ದೀಪೆರ್ ಅಕ್ಲೆನ ಸ್ವರಾಜ್ಯ ಅಧಿಕಾರಿ ಪಂದ್ ಪನ್ಪೆರ್. ಈ ಸೂಕ್ಷ್ಮ ಶಕ್ತಿಲೆ ಸ್ಥೂಲ ಕರ್ಮೇಂದ್ರಿಯೊಲೆಗ್ ಸಂಯಮ ಬೊಕ್ಕ ನಿಯಮದ ಅನುಸಾರ ನಡಪೆರೆ ಸಾಧ್ಯ. ಏರೆಗ್ ತಮ್ಮ ಸೂಕ್ಷ್ಮ ಶಕ್ತಿನ ನಿರ್ವಹಣೆ ಮಲ್ಪೆರ್ ಅಕುಲು ಬೇತೆಕ್ಲೆನ ಸಹ ನಿರ್ವಹಣೆ ಮಲ್ಪೆರೆ ಸಾಧ್ಯ. ಸ್ವಯಂನ ಮಿತ್ತ್ ನಿಯಂತ್ರಣ ಬೊಕ್ಕ ಆಡಳಿತ ಅಧಿಕಾರ ಮಾತೆರೆನ ಯಥಾರ್ಥ ನಿರ್ವಹಣಾ ಶಕ್ತಿಯಾದ ಬುಡುಪುಂಡು. ಸ್ಲೋಗನ್ ಏರ್ನ ಜೊತೆ ಸಾವಿರ ಭುಜ ಉಪ್ಪುನ ಬಾಬೊಲ್ಲೆರ್ ಆರ್ ಅಕುಲು ಏಪಲ ನಿರಾಸೆಯರೆ ಸಾಧ್ಯ ಇಜ್ಜಿ. ಅಚ್ಚ ಓಂ ಶಾಂತಿ.